ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಕಡ್ಲೆ ಮನೋಲಿ ಸುಕ್ಕ. ಈ ರೆಸಿಪಿನು ಮನ್ಪೆರೆ ರಿಕ್ವೆಸ್ಟ್ ಇತ್ತುಂಡು ಇತ್ತವೇನು ಎಂಚ ಮನ್ಪುನಿ ಪಂದು ತೂಕನ್ನಿ ಬಲಿ. ಒಂತ ಆಯಿಲ್ನು ಪಾಡೋನುಗ. ಆಯಿಲ್ ಬೆಚ್ಚ ಆಯ್ನಾಕ ಉದ್ದ ಮುಂಚಿ ಕುದ್ದೆ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಈತೆನು ಪಾರ್ದು ಒಂತೆ ಪೊರ್ತು ಪೊದುಪೋಡು. ಇತ್ತೆ ಗ್ಯಾಸನ್ನು ಆಫ್ ಮನ್ಪುಗ ಒಂದು ಚೌಲಿ ಆಯ್ನಕ ಕಡೆಯರ ಪಾಡೋನುಗ. ಕಡ್ಲೆನು ಬೇಯರ ದೀಕ ಮನೋಲಿ 1/4 kg, ಕಡ್ಲೆ 200 ಗ್ರಾಮು, ಒಂಜಿ ಟೊಮೆಟೊ, ಒಂಜಿ ನೀರುಳ್ಳಿ. ಬೇಯರ ನೀರು ಏತು ಬೋಡು ಪಂದು ತೂದು ಪಾಡೋಲ್ನಿ. ಕಡ್ಲೆ ಬೇಗನೆ ಬೇಯ್ಪು ಜೊತೆ ಐಕ್ ಬೋಡದ ನೀರನ್ನು ತೂದು ಪಾಡೊಂಡಾಂಡು ನನ್ನ ಲಿಡ್ ಮುಚ್ಚಿದಂದೇನು ಬೇಯರ ಬುಡ್ಕ. ಪೊತ್ತುದಿನ ಸಾಮಾನು ಇತ್ತೆ ಚೌಲಿ ಆತುಂಡು ಅವೇನು ಕಡೆಯರ ಪಾಡೋನುಗ. ಒಂತೆ ಪುಳಿ, ಮಂಜಲ್ದ ಪುಡಿ 1/2 ಚಮಚ, ಬೆಳ್ಳುಳ್ಳಿ 2 ಎಸಳು. ನೇನು ಸಣ್ಣ ಕಡೆವು ನೋಡು ತುಲೆ ಇಂಚನೆ ತೋಷ್ಪ ಒಂದುಲ್ಲತೆ. ಇಂಚಿನ ಕಡೆದಾಯಿನ ಬಕ್ಕ ಈಕ್ ತಾರಾಯಿನ ಪಾರ್ದು ನೀರು ಪಾಡಂದೆ ಇಂಚನೆ ಕಡೆವು ನೋಡು ಸಣ್ಣ ಮನ್ಪೆರೆ ಬಲ್ಲಿ ತುಲೆ ತೋಷ್ಪ ಒಂದುಲ್ಲ ಅಂಚನೆ ಕಡೆ ಉಂಡಾಂಡು. ಬೇಯರ ದೀತಿನ ಕಡ್ಲೆ ಮನೋಲಿ ಬೇಯ್ತದನ್ನ ಪಂದಿತ್ತೆ ತೂವೋನುಗ. ಇತ್ತೆ ತುಲ್ಲೆ ಒಂಜಿ ಕಡ್ಲೆ ಎಂದೆತ್ತದಿಯಾನು ಒತ್ತುದು ತೂವೊಂದುಲ್ಲೆ ಕಡ್ಲೆ ಬೇಯ್ತದುಂಡು ನನ್ನ ಅರೆಪುನು ಪಾಡೋನುಗ. ಮೂಲು ನಮ್ಮ ಕಡ್ಲೆ ಸುಕ್ಕನು ಮಂತೊಂದುಲ್ಲ ಐಕ ಬೋಡಾದು ನೀರ್ನು ಜಾಸ್ತಿ ಪಾಡೋನೋರ್ಚಿ. ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಅರೆಪುನು ಪಾಡೊನ್ನ ಬಕ್ಕ ನೀರ್ನು ಒಂತೆ ಪಾಡೊಂಡಾಂಡು. ಈ ರೆಸಿಪಿ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ ಅಂಚನೆ ಶೇರ್ಲ ಮನ್ಪುಲೆ. ಇತ್ತೆಂದೇನು ಮಿಕ್ಸ್ ಮಂತದು ಕೊದ್ದೆರೆ ಬುಡೋ ನೋಡು. ತುಲೆ ನೀರು ಜಾಸ್ತಿ ಇಜ್ಜಿ ಒಂತೆ ನೀರುಂಡು ಅವು ಕೊದ್ದಿದಾನಾಗ ಸರಿ ಆಪುಂಡು. ಇತ್ತೆ ಲಿಡ್ನ ಓಪನ್ ಮಂತು ಚೆಕ್ ಮನ್ಪುಗ ಕಡ್ಲೆ ಮನೋಲಿ ಸುಕ್ಕ ರೆಡಿ ಆತುಂಡು ತುಲೆ ತೋಷ್ಪ ಒಂದುಲ್ಲತೆ ಇತ್ತಿನ ನೀರು ಮಾತ ಆಜಿದುಂಡು. ಇತ್ತೆಂದೇಕು ಒಗರ್ನೆನು ಪಾಡೋನುಗ. ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚ ಆಯ್ನಕ ಗುದ್ದುದಿನ ಬೆಳ್ಳುಳ್ಳಿನ ಪಾಡೋ ನೋಡು. ಬೆಳ್ಳುಳ್ಳಿದ ಕಲ್ಲರ್ ಒಂತೆ ಚೇಂಜ್ ಆಯ್ನ ಬಕ್ಕ ದಾಸೆಂಬಿನ ಪಾಡೋ ನೋಡು. ದಾಸೆಂಬಿ ಪುಡಾಯಿನ ಬಕ್ಕ ನೆಸಲ್ ತಪ್ಪುನು ಪಾಡೋ ನೋಡು. ಇತ್ತ ತುಲೆ ಒಗರ್ನೆ ರೆಡಿ ಆತುಂಡು ನೇನು ಕಜಿಪುಗು ಪಾಡೋನುಗ. ಕಡ್ಲೆ ಮನೋಲಿದ ಸುಕ್ಕ ಇತ್ತೆ ರೆಡಿ ಆತುಂಡು. ಎಂಚೊಂಡು ಪಂದು ಕಮೆಂಟ್ ಮಂತದು ಪನ್ಲೆ. ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ಥ್ಯಾಂಕ್ ಯು.